ಅಂದು ಗೊಲ್ಲವೈದ್ರೆ ನಟ್ಟವೈದ್ರಿ ನಟ್ಟವೈದ್ರಿ ಗೊಲ್ಲವೈದ್ರಿ Tule ಬರ್ಸ ಇದೊಂದು ನೀರ್ದು ತೂಲೆ ಇಂಚಿ ಪೋದು ಓಡೆ ಪೋದು ಇಂಚಿ ಟರ್ನ ಅದು ಬರ್ಪಿನಿಂದ ಈ ಮೇಕು ಬರ್ಪುಂಡು ಈ ಮೇಕು ಬರ್ತದು ನಟೆ ಹೋಗುಂಡು ಕಂಡದು ಸೀದ ಅಂಚೆಂಗಲಿಗಿತ್ತ ಕಂಡವು ಹೋದರೆ ರುಚಿ ವಲ್ತ ನೀರಿನ ಪೂರ ಇಂಚಿ ಬುಡ್ತೇರು ದಾದ ವಿಷಯ ಗೊತ್ತುಜ್ಜಿ ಓಕೆ ಕಂಡ ಬಿಡ್ತೇರು ಫುಲ್ಲು ಇಂಚ ಕಂಡ ನಿಲ್ಕ್ಯಾಪುಂಡು ತುಲೆ ಪೋಪಿನ ಕಂಡ ಆಮೇಟ್ ಪೋಡಿ ಅಂತಲೇ ಇತ್ತ ಪೈರಾಪಿಗೆ ಫುಲ್ಲು ನೀರುಂಡು ನೆಟೆರ್ದು ಬರ್ಪುಂಡು ಮೀನು ಎಲೆಲ್ಲ ಬಲಿಪಿನ ಪೆಟ್ಟು ಮೀನು ಉಂಡು ಉತ್ತಮ ಸ್ವಾದ ಮತ್ತು ಸುವಾಸನೆ ಬರಲ್ಲ ಚಿಂತೆ ಬಿಡು ಎಲ್ಲವನ್ನು ಸರಿಯಾಗಿ ನೋಡಿ ಹಾರಿಸಿ ಪಾರಂಪರ್ಯವಾಗಿ ಮಾಡೋದೇ ಮಾಲ್ಗುಡಿ ಫಿಲ್ಟರ್ ಕಾಫಿ ಈಗ ಪ್ರತಿಯೊಂದು ಮನೆ ಸಂಪ್ರದಾಯ ಮಾಲ್ಗುಡಿ ಫಿಲ್ಟರ್ ಕಾಫಿ ಶ್ರೀ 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 ಚಪಾತಿ ಗ್ರೀನ್ ಮಸಾಲ ಪಚ್ಚೆ ಗಜ್ಪು ಬಾಬಲು ಓ ಬಾಬಲು ಬೇಗ ಬಾ ಖಾಲಿ ಆಪುನು ಚಪಾತಿ ನಮಗೂ ಕೂಡ ಖುಷಿ ಆಗುತ್ತೆ ತುಂಬಾನೇ ಖುಷಿ ನನಗೆ ಪರಮಾನಂದವಾಗುತ್ತದೆ ಇಂತಹ ಬ್ರಾಹ್ಮಣರನ್ನು ಎಂಚಿನೊಂದು ನೀವು ಈ ಪೂಜೆಯನ್ನ ನಮ್ಮ ಪುಟ್ಟ ಗೋಪಿಕೆಯರಿಗೆ ಪ್ರತಿ ತಿಂಗಳು ನಡೆಸಿಕೊಟ್ರೆ ತುಂಬಾ ಚೆನ್ನಾಗಿರುತ್ತೆ ಪುಚ್ಚ ಪತ್ತರ ವಲ್ಲಿವಂತಿನತ ಅಲ್ಲ ಅವು ಸಮತ ನೇರೊಂದುಂಡು ಅಂದು ಅವು ಪನ್ಯತಿತ್ತೆ ಅಂದು ನಮ್ಮ ಬಾಬಾ ಅಂಚಿಂಚು ಪೋಡಿಯೇ ಅಂಚಿಂಚು ಪೋಲ್ಕೆ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಯಾನೇನೆ ಪೈನಾಪಲ್ದ ಸೀರಾ ಮ್ಯಾಂಗ್ಳೂರ್ ಸೀರಾ ಮಲ್ಪುಗ ಪೋಯಿ
ನಮಗೆ ಬರೋದು 3 ದೋಡು ದಿನ ನಮಗೆ ಸೀರೆಗೆ ತಿಕ್ಕಂದು ಪೈನಾಪಲ್ ನನ್ನ ಫೇವ್ರೇಟ್ ಉಂಟು ಆಗ ಕುಕ್ಕು ಪೈನಾಪಲ್ ಪೂರ ಭಾರಿ ಇಷ್ಟ ಶಾಲೆಗೆ ರಜತೆ ಈತು ತಿಕ್ಕಂದು ಕಟ್ಟು ಮಲ್ಪುಗ ಸಣ್ಣ ಕಟ್ಟು ಮಲ್ಪುಗ ಎತ್ತ ನಡುಟು ಗೂಂಜಿಂಡು ಬಚ್ಚಿ ಅಂದರೆ ಪುಗ ఒక ಬೇಯರ್ಲೆ ಬೇಯ್ತಿದ್ದೆ ಸಣ್ಣ ಪೈನಾಪಲ್ ಸೀರೆಗೆ ದಾದಾಪುರ ಬೋಡು ತೂಕ ಬಲೆ 1 ಕಪ್ಪು ಬಾಂಬೆ ರವೆಕ್ 1 ಕಪ್ಪು ಸಕ್ಕರೆ ತೊಂದೆ ತೂದು ಪಾಡ್ಲೆ ಸ್ವೀಟ್ ಪೊರ್ತುನ ಸ್ವೀಟ್ ಪಾಡ್ಲೆ ఒక ದ್ರಾಕ್ಷಿ ಗೋಡಂಬಿ ಪಾಡ್ಲೆ ನಡ ಗೋಡಂಬಿ ಅವೈಲೇಬಲ್ ಇಜ್ಜಿ ಕಟ್ಟು ಮಲ್ದಿನ ಬಾದಾಮು ಬೊಕ್ಕ ದ್ರಾಕ್ಷಿ ಬೊಕ್ಕ ನಂದಿನಿ ತುಪ್ಪ ಒಂದು ಮೇಯ್ನ್ ತುಪ್ಪ ಒಂಚೂರು ಬೇಯ್ಯೋಡು ಏನು ಐಟೆ ತುಪ್ಪೊಡೆ ಚೂರು ತುಪ್ಪಡೆ ಬೇಯ್ಯೋಡು ಕೂಡ 1 ಚಮಚ ತುಪ್ಪ ಬಾಡ್ಗ ಒಂದು ಎಣ್ಣೆ ರೆಸಿಪಿ ಅಂಚ ಯಾನು 2 ಕಪ್ಪು ಬಾಂಬೆ ರವೆದೆ ತೊಂದೆ ಒಂದು ಫ್ರೈ ಮಲ್ತು ದೀತೆ ನಿಮೇಟು ಪೈನಾಪಲ್ ತುಪ್ಪೋಡು ಬೇಯರೆ ದೀತೆ ಒಂದು 5 ನಿಮಿಷ ಬೇಯ್ಯಡು ಬೇಯ್ದಾಂಡಿತ್ತೆ ಮತ್ತು ನೆಕ್ಕೆಯನ್ನು ಸಕ್ಕರೆ ಆ್ಯಡ್ ಮಾಡ್ತಂದುಲ್ಲೆ ಸ್ವೀಟ್ ತೂದು ಪಾಡ್ಲೆ ಕರವಡು ರವೆ ಪಾಡ್ಗ ಪಾಡು ತಿರ್ಗವಲ್ಲಿ ಬೇಗ ಕಲರ್ ಪೂರದಾಲ ಪಾಡು ಜನ ವಿದೌಟ್ ಕಲರ್ ಒಂದು ನ್ಯಾಚುರಲ್ ಅದು ಸೀರಾ ನನಗೆ ತುಪ್ಪ ಪಾರ್ದು ಏನು ಮಲ್ಪೋಡು ಏಲಕ್ಕಿ ಪಾಡ್ಗ ಒಳಿಜಿ ನಿಕಲು ಸೀರ ಮಲ್ಪನಾಗ
ಕರೆಕ್ಟ್ ಮೆಜರ್ಮೆಂಟ್ ದಿವೋಡು ದಾದ ಬಣ್ಣುಂಡ ಮತ್ತು ಒಂಜಿ ಕಪ್ಪು ನಿಕಲು ರವೆ ತೊಂಡಂಟ ಅವೇ ಕಪ್ಪುಡು ರಡ್ಡು ಕಪ್ಪು ನೀರು ದೇತೊಂಡು ಅಂಚೆ ನಾನು 2 ಕಪ್ಪು ರವೆ ತೊಂದೆ 4 ಕಪ್ಪು ನೀರು ಪಾಡ್ದೆ ಅವೇ ಮೇಯ್ನ್. ಓಕೆ, ಗಟ್ಟಿಲಾರೆ ಬಲ್ಲಿ ಮಸ್ತ್ ತಿಲ್ಪುಲಾರೆ ಬಲ್ಲಿ ತೂದು ನಮ್ಮನ್ನು ಮಲ್ಬೋದು. ಓಕೆ, ಎಂಚಿನ ಬರ್ಸಯ್ಯ ಕತ್ತಲ ಉಂಡು ಗಂಟೆ 10 എൻ്റെ മകൻ ബുർദു ಇದೆ ನೀಲ ಶಾಲೆಗೆ ರಜೆ. ಇನ್ನಿತೆಲ್ಲ ಅಗ್ನಿಗಳಿಗೆ ಇಷ್ಟ ಆದಿತ್ತುಂಡ ಮತ್ತೆಲ್ಲ ಲೈಕ್ ಮಲ್ಕಲಿ ಈಗ ಪೂರೆಲ್ಲ ಎನ್ನ ಲಾಗಿನ್ ತೂಪರ ಅಂಟ ಒಂಜಿ ಲೈಕ್ ಕೊರ್ಲೆತ್ತೆ ಪ್ಲೀಸ್, ಲೈಕ್ ಕೊರ್ಲೆ ಬೊಕ್ಕ ನಿಕ್ಲಿಗೆ ಇಷ್ಟ ಅಂಡ ಒಂಜಿ ಲೈಕ್ ಕೊರ್ಲೆ ಪ್ಲೀಸ್. ನಿಕಲು ಕೊರ್ತಿನ ಒಂಜಿ ಲೈಕ್ಗೆ ಎನ್ನ ಇಡೀ ಒಂಜಿ ಭವಿಷ್ಯತ್ತೆ ಉಂಡು ಇನ್ನು ನಂಬಲಿ ಸತ್ಯ. ಓಕೆ, ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಪ್ಲೀಸ್. ಓಕೆ, ಈ ಲಾಗ್ ನಿಕ್ಲೆ ಇಷ್ಟ ಆದಿತ್ತಂದ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಮಾತಿರ್ಲ ನಿಖಲ್ನ ಫ್ರೆಂಡ್ಸ್ ನಕ್ಲಿಗೆ ಏರೇಗಿಲ್ಲ ನಿಖಲ್ನ ಫ್ರೆಂಡ್ಸ್ ಫ್ಯಾಮಿಲಿ ರಿಲೇಟಿವ್ಸ್ ಏರ್ಲ ಇತ್ತಂದ ನಿಕ್ಲೆ ಮಸ್ತ್ ಇಷ್ಟ ಅಂದ ಈ ಲಾಗ್ನು ಶೇರ್ ಮಲ್ಪುಲೆ. ಓಕೆ, ಎಲ್ಲದ ಲಾಗ್ ತುಕ್ಕುವೆ ಬಾಯ್.